ಹಾಯ್ ಫ್ರೆಂಡ್ಸ್, ಮಾತೆರೆಗ್ಲ ನಿಕಲ್ನ ಅನುಪಮ್ ಮಲ್ಪುನ ಆರ್ತಿ ಬಿತ್ತಿದ ಸೊಲ್ಮೆಲು. ನಿಕ್ಲೇನ್ ಪೂರ ಇನಿ ಅಂಜಿ ಫೇಮಸ್ ಬೀಚ್ ಡೊನೊಪೊಲ ಬೀಚ್ ಪಂಡದು ಗೋವಾಡ್ ಉಂಡುಂದು ಅಡೆ ಲೆತೊಂದು ಪೋಂದುಲ್ಲೆ ಬಲೆ ಇತ್ತೆ ಅಡೆ ಎತ್ತಿಯೆ ಅನಿತ್ತೆ. ತೂಲೆ, ಒಂಜಿ ಕೋಣೆ ಕೋಣೆದ ಲೆಕ್ಕ ತೋಜೊಂದುಂಡು. ಅವು ಪೂರ ಅಂಗಡಿ ಓಪನ್ ಆತಿಜಿ. ಪಂಡ ಯಾನಿತ್ತೆ ಎನ್ಮರೆ ಗಂಟೆ ಬೈದೆ, ಏರ್ಲ ಜನಲ ಇಜ್ಜೆರ್ ತೂಲೆ. ಪಂಡ 10 ಗಂಟೆ ಓಪನ್ ಆಪುಂಡು ಅಂಗಡಿ ಪೂರ. ಜನ ಇಜ್ಜಂದೆ ಎಂಕ್ ಒಂಚೂರು ವೀಡಿಯೋ ಮಲ್ಪರೆ ಎಡ್ಡೆ ಆಪುಂಡು, ಬೊಕ ಪೂರ ತೂಯರೆ ಆರಾಮಡ್ ತೂವೊಲಿತೆ. ಅಂಚಾದ್ ಯಾನ್ 8 ಗಂಟೆ ಬೈದೆ. ಕಾರ್ಲ ಮೂಲು ಪಾರ್ಕಿಂಗ್ ಇತ್ತುಂಡು ಜಾಗ. ಇಜ್ಜಿಂಡ ನಿಕುಲು ಪೂರ ಬರ್ಪುನಾಂಡ ಮಿತ್ತುಡೇ ದೀವೊಡು. ಮೂಲು ರಶ್ ಆಪುಂಡು ಆತ್ಲ. ಬೊಕ ಪಾರ್ಕಿಂಗ್ ಆತ್ ಜಾಗ ಇಜ್ಜಿ. ಇತ್ತೆ ಯಾನ್ ನಿಕ್ಲೆಗ್ ತೂಪಾವೊಂದುಲ್ಲೆ ತೂಲೆ, ಫಸ್ಟ್ ಗೆ ಯಾನ್ ನೀರುನ್ ತೂಪಾವೊಂದುಲ್ಲೆ. ಅವ್ಲು ಲೋಕಲ್ ದಕುಲು ಪೂರ ಫಿಶಿಂಗ್ ಮಲ್ತೊಂತೆರ್, ಪಂಡ ಮೀನ್ ಪತ್ತೊಂತೆರ್ ಅಕಲ್ನನೆ ಬೋಟುಡು ಪೂರ. ಅವೆನ್ ಪೂರ ತೂಪಾವೊಂದುಲ್ಲೆ. ತೂನಗ ಮಸ್ತ್ ಖುಷಿ ಆಪುಂಡತೆ. ತೂಲೆ, ಕಲರ್ಲ ಇಜ್ಜಿ. ಪಂಡ 8 ಗಂಟೆ ಆತಿನಾತೆ. ದೊಂಬು ದೊಂಬು ಇತ್ತುಂಡು ಒಂಚೂರು. ತೂಲೆ, ದೋಣಿ ಬುಡೊಂದು ಪೋಂದೇ ಉಲ್ಲೆರ್. ಉಂದೊಂಜಿ ಫೇಮಸ್ ಬೀಚ್. ಅಂಚನೆ ತೂಯೆರ್ಲ ಮಸ್ತ್ ಪೊರ್ಲುಂಡು. ಜಾಗಲ ಮಸ್ತ್ ಉಂಡು. ನೀರ್ಲ ಉಂಡು, ಬೋಟ್ಲ ಉಂಡು. ನಿಕ್ಲು ಬೋಟುಡು ಪೋವೊಡಾಂಡ ಐಕ್ಲಾ ವ್ಯವಸ್ಥೆ ಉಂಡು. ಮೂಲು ಕ್ರೂಸ್ಲ ಮಲ್ಪುವೆರ್, ಕ್ರೂಸಿಂಗ್ ಪೂರ. ಅವೆನ್ ಪೂರ ಬೊಕ್ಕ ಪನ್ಪೆ ಯಾನ್. ಇತ್ತೆ ನಿಕುಲು ಇತ್ತೆ ಬೋಟಿಂಗ್ ಮಲ್ಪೊಂದು ತೂಲೆ, ಫಿಶಿಂಗ್ ಮಲ್ತೊಂದುಲ್ಲೆರ್. ಅವ್ಲು ಅಡೆ ಪೋನಗನೆ ಕೇನುವೆರ್, ಬಂಗುಡೆ ಬೋಡ, ಬೂತಾಯಿ ಬೋಡ ಅಂದ್. ರೋಡುಡೇ ಕೇನೊಂದಿತ್ತೆರ್ ಕಾಂಡೆ ಕಾಂಡೆ ಅವ್ಲ. ಬೊಕೊಂಜಿ ಪನೊಡಾಂಡ ಅಕ್ಲೆಗ್ ಕಾಂಡೆ ಆಪುನ ಲೇಟ್. 10 ಗಂಟೆ ಆವಂದೆ ಅಂಗಡಿಲ ಓಪನ್ ಆಪುಜಿ, ಜನಕುಲ್ಲ ಲಕ್ಕುಜೆರ್. ಪಂಡ ರಾತ್ರೆ ಲೇಟ್ ಜೆಪ್ಪುವೆರ್ ತೋಜೊಡು ಅಂಚಾದ್. ತೂಲೆ, ಬೋಟ್ ಬತ್ತೊಂದಿತ್ತೆ. ಕೈತಲ್ ಕೈತಲ್ ಮೀನ್ ಪತ್ತೊಂದು ಬರೊಂದುಲ್ಲೆರ್ ಆರ್. ಅಂಚೆನೆ ಅವು ಲೈನ್ ಬೋಟ್ ಪೂರ ಉಂತಾದೆರ್ ತೂಲೆ. ಅವೆ ಐಟ್ಲಾ ಕೊನೊಪೆರ್ ಜನಕುಲೆನ್. ಐಕ್ ಪೂರ ಟಿಕೆಟ್ ಉಂಡು. ಅವೆನ್ಲ ಪನ್ಪೆ ಯಾನ್. ಅಂಚೆನೆ ಎನ್ನ ವ್ಲೋಗ್ನು ಫಸ್ಟ್ ತೂಪಿನಕುಲು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಬೊಕ್ಕನೆ ತೂಲೆ. ಬೊಕ ಮಧ್ಯ ಮಧ್ಯೊಡು ಸ್ಕಿಪ್ ಮಲ್ಪೊಚಿ, ಫುಲ್ ವೀಡಿಯೋನ್ ತೂಲೆ. ನಿಕ್ಲೆಗ್ಲ ಖುಷಿ ಆಪುಂಡು. ಯಾನ್ ಒಂಜೊಂಜಿ ಕಂಟೆಂಟ್ ಕನಪೆ, ಆಂಡ ನಿಕುಲು ದಾಲ ಕಮೆಂಟ್ಲ ಮಲ್ಪುಜರ್. ಅಂಚೆನೆ ವ್ಯೂಸ್ಲ ಮಸ್ತ್ ಕಮ್ಮಿ ಆತ್ಂಡ್. ದಾದ ಅಂದ್ ಗೊತ್ತಿಜ್ಜಿ. ಎನ್ನ ವೀಡಿಯೋ ಸರಿ ಇಜ್ಜಾ ಅಥೋಯಾ ಎನ್ನ ವಾಯ್ಸ್ ಸರಿ ಇಜ್ಜಾ, ಎನ್ನ ತುಳು ಸರಿ ಇಜ್ಜಾ, ಎಂಕೇ ಗೊತ್ತಾಪುಜಿ. ಆಂಡಲ ಯಾನ್ ಪಾಡೊಂದೇ ಉಲ್ಲೆ, ಏಪಾಂಡಲ ನಿಕ್ಲೆಗ್ ಖುಷಿ ಆವು ಪಂಡುದು. ತೂಲೆ, ಇತ್ತೆ ಬೋಟಿಂಗ್ ಪೂರ ಪೋಂದೇ ಉಲ್ಲೆರ್ ಅವ್ಲು. ಉಂದು ಪೂರ ಲೋಕಲ್ ದಕಲ್ನನೆ ಬೋಟ್ ತೋಜೊಡು. ಪಂಡ ಕೌಂಟ್ ಪೂರ ಓಪನ್ ಆತಿಜಿ, ಟಿಕೆಟ್ ಕೊರ್ದು ಬೋಟಿಂಗ್ ಮಲ್ಪುನ ಪೂರ. ಉಂದು ಮೀನ್ ಪತ್ತುನಕುಲ ಅಲ್ತ ಲೋಕಲ್ ದಕುಲೆ ಆದುಪ್ಪು. ಅಂಚೆನೆ ಈ ವ್ಲೋಗ್ ನಿಕ್ಲೆಗ್ ಇಷ್ಟ ಆಪುಂಡು. ಇಷ್ಟ ಆಂಡ ದಾದ ಮಲ್ಪೊಡು ಗೊತ್ತುಂಟುಲೆ. ಲೈಕ್ ಮಲ್ಪಲೆ, ಕಮೆಂಟ್ ಪಾಡ್ಲೆ, ಪೂರೆರೆಗ್ಲ ಉಂದೆನ್ ಶೇರ್ ಮಲ್ಪಲೆ. ಅಂಚೆನೆ ಎಂಕಲ ಹೆಲ್ಪ್ ಆಪುಂಡು, ಅಕಲ್ಲ ಎನ್ನ ವ್ಲೋಗ್ನು ತೂಯಿಲೆಕ ಆಪುಂಡು. ತೂಲೆ, ಇತ್ತೆ ಆ ಅಂಚವು ಬೋಟುನು ಕೊನೊದು ಅವ್ಲು ಉಂತಾವುನ ಸ್ಟೈಲ್ ತೂಲೆ, ಆ ಟೆಕ್ನಿಕ್ ಪೂರ. ಅವೆನ್ ಯಾನ್ ಕಾಂಡೆ ತೂವೊಂದಿತ್ತೆ. ಪಂಡ ಏರ್ಲ ಜನಲ ಇತ್ತಿಜೆರ್ ತೂಲೆ. ಉಂದೆನೆ ತೂಯೆರೆ ಖುಷಿ ಆವೊಂತುಂಡು. ಉಂದೆನ್ ಪೂರ ತೂಯೆರೆ ಟಿಕೆಟ್ ಕೊರೊಡುಂದು ದಾಲ ಇಜ್ಜಿ. ಅಂಚೆನೆ ದೊನಪೋಲದ ಮಿತ್ತ್ ಪೋಯೆರೆ ಮಾತೆ ಟಿಕೆಟ್ ಉಂಡು. ಅವು ಮಸ್ತ್ ವರ್ಷಡ್ದ್ ಬಂದ್ ಆದಿತ್ತುಂಡು, ರಿಪೇರಿ ಆವೊಂದೇ ಇತ್ತುಂಡು. ಯಾನ್ ರಡ್ಡ್ ಸಾರಿ ಬನ್ನಗಲ ಅವು ಕ್ಲೋಸ್ ಆದಿತ್ತುಂಡು. ಇತ್ತೆ ಓಪನ್ ಆತುಂಡು. ಅಂಚೆನೆ ಮಸ್ತ್ ಶೋಕುಲ ಆತುಂಡು. ಅವೆನ್ಲ ನಿಕ್ಲೆಗ್ ತೂಪಾವೆ. ಎಂಟ್ರಿ ಫೀಸ್ 50 ರೂಪಾಯಿ ಉಂಡು. ನೀರ್ ತೂಲೆ, ಏತ್ ಪೊರ್ಲು ಉಂಡು. ಉಂದು ಪೂರ ರೆಸ್ಟೋರೆಂಟ್. ಮೂಲು ಮಸ್ತ್ ರೆಸ್ಟೋರೆಂಟ್ಸ್ ಉಂಡು. ಬೊಕ ರೂಮ್ಸ್ ಲ ಕೊರ್ಪೆರ್ ಅವ್ಲು, ಅವೈಲೇಬಲ್ ಉಂಡು. ಐಕ್ ಪೂರ ದಾಲ ತೊಂದರೆ ಇಜ್ಜಿ. ತೂಲೆ, ಇತ್ತೆ ಅಂಗಡಿಲು ಪೂರ ಉಂಡು ಅವ್ಲು ಎದುರುಡು. ಅಕ್ಲೆಗ್ ಎಂದೆ ಒಂಜೊಂಜಿ ಶಾಪ್ ಮಲ್ತ್ಲ ಕೊರ್ತೆರ್. ಅವು ಪೂರ ಓಪನ್ ಆಯೆರೆ 10 ಗಂಟೆ ಆಪುಂಡು ಪಂಡೆರ್ ಅವ್ಲು. ಯಾನ್ ನಿಕ್ಲೆಗ್ ಪೂರ ತೂಪಾವೊಂದುಲ್ಲೆ ತೂಲೆ ಫುಲ್ಲ್. ಮೂಲು ಟಿಕೆಟ್ ಕೌಂಟರ್. ನಿಕ್ಲೆಗ್ ಬೋಟಿಂಗ್ ಮಲ್ಪೊಡಾಂಡ ಮೂಲು ತೂಲೆ, ಜತ್ತ್‌ದ್ ತಿರ್ತ್ ಪೋಯೆರೆ ಉಂಡು. ಅವ್ಲೆ ಬೋಟಿಂಗ್ ಪೂರ ಮಲ್ಪುನು. ಉಂದುವೆ ಬೋಟಿಂಗ್ ಮಲ್ಪೆರೆ ಟಿಕೆಟ್ ಕೌಂಟರ್. ಅವ್ಲು ಬೋರ್ಡ್ಲ ಪಾಡ್ದೆರ್, ವಾ ವಾ ಬೋಟುಗು ಏತೇತ್ ರೇಟ್ ಪಂಡುದು. ತೂದು ನಿಕ್ಲು ಸೆಲೆಕ್ಟ್ ಮಲ್ತುದು ಕಾಸ್ ಕೊರ್ದು ಪೋಲಿ. ಅವ್ಲ 10 ಗಂಟೆಗೆ ಮಾತ್ರ ಶುರು ಆಪುನು. ಅಂಚೆನೆ ತಿರ್ತ್ ತೂನಗ ತೂಲೆ, ರಾಕ್ಸ್ ಉಂಡು ಮಲ್ಲ ಮಲ್ಲ. ಮಸ್ತ್ ಕ್ಲೀನ್ಲ ಇತ್ತುಂಡು, ಆತೆ ಪೊರ್ಲುಲ ಇತ್ತುಂಡು. ಒಂಜಿ ಕಜವುಲ ಇಜ್ಜಿ, ದಾಲ ಇತ್ತಿಜ್ಜಿ ಕಾಂಡೆ ಕಾಂಡೆನೆ. ಬೊಕ ಲೋಕಲ್ ದಕ್ಲೆಗ್ ಅವ್ಲು ಎಂಟ್ರಿ ಫೀಸ್ ಇಜ್ಜಿ, 50 ರೂಪಾಯಿ ದಾಲ ಕೊರ್ರೆ ಇಜ್ಜಿಗೆ. ಬೇತೆ ಪಿದಾಯಿಡ್ದ್ ಬತ್ತಿನಕ್ಲೆಗ್ ಮಾತ್ರ ಇತ್ತಿನಿ. ಕುಲ್ರೆ ತೂಲೆ, ಸೀಟ್ ಪೂರ ಉಂಡು. ನೆಲ ಪೂರ ತೂವೊಲಿ ನೀವು, ಏತ್ ಕ್ಲೀನ್ ಉಂಡು ತೂಲೆ. ಎಂಕಲ್ನ ಕನೆ ಬೈದಿರು ಉಂದುವೇ ಡೋನಪೋಲ ಏತ್ ಪೊರ್ಲುಂಡು ದೂರೊಡ್ದೆ ಆತ್ ಪೊರ್ಲುಂಡು ಕೈತಲ್ ನಿಕ್ಲೇನ್ ಕೊನೊಪ್ಯಾನ್ ಫೋಟೋ ಪೂರ ದೆಪ್ಪರೆ ಬಾರಿ ಶೋಕುಂಡು ತೂಲೆ ಪಾಡ್ದೆರ್ no entry fees for local ಅಂದ್ ಎಂಕ್ಲೆಗ್ 50 ರೂಪಾಯಿ 8 ಗಂಟೆ 10 ಗಂಟೆ ಮುಟ್ಟ ಯಾನ್ ಫಸ್ಟೇ ಟಿಕೆಟ್ ದೇದಿನ ತೋಜೋಡು ಯಾನ್ ಫಸ್ಟೇ ಬೈದಿನಿ ಇತ್ತೆ ಯಾನ್ ಐತ ಉಲಾಯಿ ಪೋಂದುಲ್ಲೆ ಮಿತ್ತ ಡೊನೊಪೋಲದ ಉಲಾಯಿ ಟಿಕೆಟ್ ದೆತೊಂದು ಪೋಂದುಲ್ಲೆ ತೂಲೆ ನೆತ್ತೊಲೈ ಮೂಜಿ ಸ್ಟೆಪ್ಸ್ ಉಂಡು ಅವೆನ್ ಮಿತಾರ್ದ್ ಪೂರ ವ್ಯೂಸ್ ಪೂರ ಮಸ್ತ್ ಶೋಕ್ ತೋಜುಂಡು ಅವೆನ್ ಪೂರ ತೂಪಾವೆ ನಿಕ್ಲೆಗ್ ದೂರೊಡ್ದು ಎಂಚ ತೋಜುಂಡು ತೂಲೆ ಮಸ್ತ್ ಖುಷಿ ಆಪುಂಡು ಮಾತ್ರೆ ಯಾನಂತ ಪ್ರತಿ ವರ್ಷಲ ಬರ್ಪೆ ಜಾಸ್ತಿ ಯಾನ್ ಆಂಡ ಉಂದು ಓಪನ್ ಆತಿತ್ತಿಜಿ ಅಲ್ತುರ್ದೆ ನೀರನ್ ತೂದು ಸೀದಾ ಪಿರ ಪೋಂತೀನಿ ಇತ್ತೆ ಈ ಸಾರಿ ಮಾತ್ರೆ ಓಪನ್ ಆತುಂಡು ಅವೆನ್ ತೂದೇ ಖುಷಿ ಆಂಡ್ ಅಂಚಾದ್ ಕಾಂಡೆ ಕಾಂಡೆನೆ ಬಲ್ತೊಂದು ಬೈದಿನಿ ಯಾನ್ ರಾತ್ರೆ ಎಲ್ಲ ಫುಲ್ ಲೈಟ್ ಪಾಡ್ವೆರ್ ಆತ್ ಪೊರ್ಲು ತೋಜುಂಡು ಗೋವಾಡ್ ಮಸ್ತ್ ಬೀಚ್ ಉಂಡು ಆಂಡ ಉಂದು ಮಾತ್ರೆ ಫೇಮಸ್ ಬೀಚ್ ಡೊನೊಪೋಲ ಪಂಡದ್ ತೂಲೆ ಫುಲ್ ವ್ಯೂ ನಿಕ್ಲೆಗ್ ತೂಪಾಯ ಅಂತ ಇರ್ತದ ನಿಕ್ಲು ತೂವಂದೆ ಪೋಲೆ ಅವುಲ್ಲ ದುಂಬು ಪೋಯೆರೆ ಬುಡೊಂತೆರ್ ಈ ನೆಟ್ ಆಂಡ ಇತ್ತೆ ಮಾತ್ರ ಬುಡ್ಪುಜೆರ್ ಇತ್ತೆ ಮೀನ್ ಪತ್ತುನಕುಲು ಮಾತ್ರ ಉಲ್ಲೆರ್ ಅವುಲು ಉಂದು ಬ್ರಿಡ್ಜ್ ಮಾತ್ರ ಪೋತುಂಡು ಆಂಡಲ ಅವುಲು ಕ್ಲೋಸ್ ಮಲ್ತಿದೆರ್ ಏರೆಗ್ಲ ಪೋಯೆರ್ಲ ಇಜ್ಜಿ ಆಂಡ ಮೀನ್ ಪತ್ತುನಕುಲು ಅವುಲು ಪೋದು ಉಂದು ಪೂರ ಪಾಡೊಂದು ಇತ್ತೆರ್ ಅಂಚನೆ ಕಕ್ಕೆಲ್ಲ ಕಾತೊಂತ ಮೀನ್ ಪತ್ತಿ ಪೆಟ್ಟಿಗೆನೆ ತಿನಿಯರೆ ದುಂಬು ಪೋಯೆರೆ ಬುಡೊಂತೆರ್ ಅವುಲು ಇತ್ತೆ ಮಾತ್ರ ಇಜ್ಜಿ ಇಡೆ ಆರಾಮಡೆ ಬರೊಲಿ ಪಂಡ ರೋಡ್ಲ ಮಸ್ತ್ ಎಡ್ಡೆ ಉಂಡು ಗಾಡಿಡ್ ಬರ್ಪುನಾಂಡ ಆರಾಮಡೆ ಬರೊಲಿ ಟ್ರೈನ್ ಬರ್ಪುನಾಂಡ ಅವ್ಲ ಎಡ್ಡೆ ಒರ ಪುರ್ಸೊತ್ ಮಲ್ತುದು ಬಲೆ ಇಡೆ ತೂಲೆ ನಿಕ್ಲೆಗ್ಲ ಖುಷಿ ಆಪುಂಡು ಡೊನೊಪೋಲ ಪಂಡ ಹಿಸ್ಟ್ರಿಯೇ ಉಂಡು ಐತ ಒಂಜಿ ಲವ್ ಸ್ಟೋರಿ ತೋಜೊಡು ಎಂಕ್ ಸರಿ ಗೊತ್ತಿಜ್ಜಿ ಅಂಚಾತೆ ನಿಕ್ಲೆ ಪನ್ಪುಜಿ ಮಸ್ತ್ ಜನ ಪೂರ ಇತ್ತ್ಂಡ ಸರಿ ಆಪುಜಿ ತೂಯೆರೆ ಪೂರ ಇಂಚ ಕಾಂಡೆ ಇಜ್ಜಿಂಡ ಬಯ್ಯ ಪೂರ ಮೂಲು ಕುಲ್ರೆನೆ ಆಪುಜಿ ಆತ್ ರಶ್ ಉಂಡು ಇತ್ತೆ ಯಾನ್ ಸ್ಟೆಪ್ ಮಿತರೊಂದು ಪೋಂದುಲ್ಲೆ ಪಂಡ ಯಾನ್ ನಿಕ್ಲೆಗ್ ಫ್ಲೋರ್ ಉಂದು ಪನ್ಪೆ ಮೂಜಿ ಫ್ಲೋರ್ ಉಂಡು ಇಂಚೆನೆ ಸ್ಟೆಪ್ ಮಿತಾರ್ದ್ ಒರ ಒಂಜಿ ಫ್ಲೋರ್ ಉಂಡು ಅಂಚೆನೆ ಮಿತ್ತ್ ಮಿತ್ತ್ ಉಂಡು ಅವೆನ್ ಪೂರ ತೂಪಾವೊಂದುಲ್ಲೆ ಪಂಡ ದಾಲ ಇಜ್ಜಿ ಅವುಲು ಉಂತುದು ವ್ಯೂಸ್ ತೂಯೆರೆ ಆತೆ ಉಪ್ಪುನು ತೂಲೆ ಯಾನ್ ಫಸ್ಟ್ ಫ್ಲೋರ್ ಉಂತುದು ವ್ಯೂಸ್ ದ ವೀಡಿಯೋ ಮಲ್ತಿದೆ ಎಂಚ ತೋಜೊಂದುಂಡು ಜನಲ ಕಮ್ಮಿ ಇತ್ತುಂಡು ತೂಲೆ ಅಂಚಾದ್ ಎಡ್ಡೆ ಆಂಡ್ ಎಂಕ್ ಈ ಮರನ್ಲ ತೂಲೆ ಏತ್ ದಪ್ಪ ಉಂಡು ಅವು ಫಸ್ಟೇ ಇತ್ತುಂಡು ಅವ್ಲೆ ಕುಲ್ಲೆರ್ಲ ಅವ್ಲು ಉಂಡು ಪಂಡ ಬಚ್ಚಿಂಡ ಮಿತಾರ್ದ್ ಬಚ್ಚಿಂಡ ಕುಲ್ರೆ ಉಂಡು ಉಂದುವೇ ಡೊನೊಪೋಲ ಫಸ್ಟ್ ಆ ಸ್ಟ್ಯಾಚು ಪೂರ ಕ್ರ್ಯಾಕ್ ಆದಿತ್ತುಂಡು ಇತ್ತೆ ಶೋಕ್ ಮಲ್ತಿದೆರ್ ಅವೆನ್ ಪೂರ ತೂಲೆ ಇಂಚ ತೋಜುಂಡತೆ ನಿಕುಲು ಒರ ಪುರ್ಸೊತ್ ಮಲ್ತ್ ತೂಲೆ ಪೋಲೆ ಖುಷಿ ಆಪುಂಡು ಮಸ್ತ್ ಖುಷಿ ಆಪುಂಡು ಅವು ನೀರು ತೂನಗನೇ ದಾದನ ಖುಷಿ ಒಂಜಿ ಬೇತೆನೆ ಬೀಚ್ ಪಂಡ ಏರೆಗ್ ಖುಷಿ ಇಜ್ಜಿ ಅತೆ ಅಂಚೆನೆ ನಿಕ್ಲೆ ಪೂರ ವ್ಯೂ ತೂಪಾವೊಂದುಲ್ಲೆ ಯಾನ್ ತೂಲೆ ಬತ್ತುಂಡು ಡೊನೊಪೋಲದ ಸ್ಟ್ಯಾಚು ಅವ್ಲೆ ಆ ಒಂಜಿ ಮರಲ ಉಂಡು ಬೋಗನ್ ವಿಲ್ಲಾದ ಗೋವಾಡ್ ಮಸ್ತ್ ಇತ್ತಿನಿ ಬೋಗನ್ ವಿಲ್ಲಾದ ಮರ ಎಂಕೊಂಜಿ ಪೂಲ ತಿಕ್ಕುಂಡು ತೂಲೆ ಇತ್ತೆ ಯಾನ್ ರಡ್ನೆತ ಫ್ಲೋರ್ಗ್ ಪೋಂದುಲ್ಲೆ ಅವ್ಲ ವ್ಯೂವೆ ತೂಯೆರಿತ್ತಿನಿ ದಾಲ ಇತ್ತಿಜಿ ಆಂಡ ಕ್ಲೀನ್ ಮಲ್ತೊಂತೆರ್ ಅಪಗಪನೆ ಅಡಿತ್ತುದು ಪೂರ ಕಜವು ಪೂರ ದೆತ್ತುದು ಆತ್ ಕ್ಲೀನ್ ಇತ್ತುಂಡು ಮಿತ್ತುರ್ದು ತೂಲೆ ಎಂಚ ತೋಜೊಂದುಂಡು ತಿರ್ತ್ ಪಂಡದ್ ಅವು ದಾದಂದ್ ಗೊತ್ತಿಜ್ಜಿ ರೆಸಾರ್ಟ ಅತ್ತ್ ಆಫೀಸಾ ಅಂದ್ ಗೊತ್ತಿಜ್ಜಿ ಅಂಚ ನಿಕ್ಲೆಗ್ ದಾಲ ಪಂತಿಜ್ಜಿ ತೂಲೆ ಒಂಜಿ ಮರನ್ ಎಂಚ ಒರಿಪಾದೆರ್ ಮಿತ್ತರ್ದ್ ಮಾತ್ರೆ ಬಾರಿ ಶೋಕ್ ತೋಜೊಂತುಂಡು ಅವು ಕಾಂಡೆ ಆಯಿನೆಕ್ ಎಂಕ್ ಬಾರಿ ಎಡ್ಡೆ ಆಂಡ್ ಪಂಡ ಮಧ್ಯಾಹ್ನ ಆಂಡ ದೊಂಬುದ ಪೆಟ್ಟುಲ ಉಂಡು ಎಡ್ಡೆ ದೊಂಬು ಇತ್ತುಂಡು ತೂಲೆ ಉಂದು ಲಾಸ್ಟ್ ಫ್ಲೋರ್ ಇತ್ತೆ ಯಾನ್ ಲಾಸ್ಟ್ ಫ್ಲೋರ್ ಬತ್ತೆ ತೂಲೆ ಏತ್ ಪೊರ್ಲು ಉಂಡು ಪಂಡ ಸೂಪರ್ ಆದಿತ್ತುಂಡು ಅವ್ಲು ಮಸ್ತ್ ಜನ ವೀಡಿಯೋಲ ಮಲ್ತೊಂತೆರ್ ಅಂಚೆನೆ ಫೋಟೋಲ ದೆತೊಂತೆರ್ ನಿಕುಲ್ಲ ತೂವಂದೆ ಪೋಲೆ ಮಿತ್ತುರ್ದು ತೂಲೆ ಅಕಲ್ನ ಶಾಪ್ಸ್ ಪೂರ ಬಾಕ್ಸ್ ಲೆಕ ತೋಜೊಂದುಂಡು ಅಂಚೆನೆ ಅಂಚಿದ ಮೇಟ್ ನೀರು ಬೋಟು ಮದ್ದೊಡೊಂಜಿ ಸಾದಿ ಅವೆನ್ ಪೂರ ತೂನಗ ದಾದನ ಒಂಜಿ ಬೇತೆ ಲೋಕಗ್ ಪೋಯಿಲೆಕ ಉಂಡು. ಪಂಡ ಖುಷಿ ಆಪುಂಡು ದಾದನ ಒಂಜಿ ಬೇತೆ ಖುಷಿ. ಬೊಕ ಮಸ್ತ್ ಜನ ಪೂರ ಪೋಂಡ ಎಡ್ಡೆ ಆಪುಂಡು. ತೂಲೆ ಉಂದೊಂಜಿ ಬ್ರಿಡ್ಜ್ ಅವ್ಲೊಂಜಿ. ಎಂಜಾಯ್ ಮಲ್ಪೊಲಿ ಮಸ್ತ್ ಜನ ಪೋಂಡ. ಉಂದು ತೂಲೆ ಏತ್ ಪೊರ್ಲು ತೋಜುಂಡತೆ. ಲಾಸ್ಟ್ ಫ್ಲೋರ್ ಉಂದು ಅಂಚೆನೆ ತೂಲೆ ಕಜವು ಪೂರ ದೆತೊಂದೆ ಉಲ್ಲೆರ್ ಅಪಾಪಗನೆ. ಯಾನಂತೂ ಮಸ್ತ್ ಎಂಜಾಯ್ ಮಲ್ತೆ. ಮಸ್ತ್ ಖುಷಿ ಆಂಡ್ ಮನಸ್ಗ್ಲ ದಾದನ ಒಂಜಿ ಖುಷಿ ಬೇತೆನೆ ಪೂರೆನ್ಲ ತೂದು. ಏತ್ ಸರಿ ಬತ್ತ್ಂಡಲ ಉಂದೊಂಜಿ ಬೇಜಾರಂದ್ ಆಪುಜಿ ಆತ್ ಖುಷಿ ಆಪುಂಡು ಮೂಲು ತೂಯೆರೆ. ಯಾನ್ ಇತ್ತೆ ತಿರ್ತ್ ಜತ್ತೊಂದುಲ್ಲೆ ಪಂಡ ಎಂಕೊಂಚೂರು ಬೇತೆ ಬೇಲೆ ಉಂಡು ಮುಲ್ತುರ್ದು ಯಾನ್ ಪೋಡೆ. ಆಂಡ ನಿಕುಲು ಬತ್ತ್ಂಡ 50 ರೂಪಾಯಿ ಟಿಕೆಟ್ ಮಲ್ತ್ಂಡ ಏತ್ ಸಾರಿಲ ಕಾಂಡೆಡ್ದ್ ಬಯ್ಯ ಮುಟ್ಟ ಏತ್ ಸಾರಿಲ ನೆತ್ತೊಲೆ ಪೋಲಿ. ದೂರಡೊಂಜಿ ಬೋಟ್ಲ ಪೋವೊಂದೆ ಉಂಡು ನೀರುನ್ಲ ತೂಲೆ ಏತ್ ಪೊರ್ಲು ತೋಜುಂಡತೆ. ನಿಕ್ಲೆಗ್ ದಾದೆಂದ್ ಲೈಕ್ ಪಾಡ್ಲೆ ಎಂಕಲ ಗೊತ್ತಾಪುಂಡು ಅಪಗ. ಈ ವ್ಲೋಗುನು ಯಾನ್ ಇಡೆನೆ ಮುಗಿಪಾವೆ ಕುಡೊಂಜಿ ಪೊಸತೊಂಜಿ ವ್ಲೋಗ್ ತಿಕ್ಕುವೆ ಪುರ್ಸೊತ್ ಮಾತ ತೂಯಿನೆಕ್ ಮಸ್ತ್ thanks. ಯಾನ್ ಇತ್ತೆ ಪಿದಾಯಿ ಪೋವೊಂದುಲ್ಲೆ ಸೊಲ್ಮೆಲು.